But like atanu family battu tupna film comedy emotions pura undu panchayat mantarla battu tule ಸೂಪರ್ ಆದ ಸಿನಿಮಾ ಭಾರಿ ಸಮಯದ ಬಗ್ಗೆ ಕೊಂಚ ಮಸ್ತ್ ಡಿಫ್ರೆಂಟ್ ಮೂವಿ ತೋಯಿನ ಫೀಲ್ ಆಂಡ್ ಭಾರಿ ಖುಷಿ ಆಂಡ್ ಪೂರಾ ಕ್ಯಾಮ್ರಾ ವರ್ಕೌಡ್ ಎಡಿಟಿಂಗ್ ಒಂದು ಪೂರಾ ಮಸ್ತ್ ಶೋಕ್ ಆಗ್ತಾನೆ. ಥ್ಯಾಂಕ್ ಯು. ನೈಸ್ ಎಡ್ಡೆ ಆಯ್ತು ಫ್ಯಾಮಿಲಿ ಸಮೇತ ತೂಪುನಂಚಿನ ಪಿಕ್ಚರ್ ಬೊಕ್ಕ ಲಾಸ್ಟ್ ಕ್ಲೈಮ್ಯಾಕ್ಸ್ ಎಡ್ಡೆ ಆಯ್ತು ಇಂಕ ಅಮ್ಮ ನಮ್ಮ ನೆಂಪಾಂಡು ಆ್ಯಂಡ್ ಎಡ್ಡೆ ಮಂತ್ರಿ ಮಾತೆಲ್ಲ ತೂವಲಿ ಎಡ್ಡೆ ಸೂಪರ್. ಆಫ್ಟರ್ ಲಾಂಗ್ ಟೈಮ್ ಮಸ್ತ್ ಸಮಯದ ಬಕ್ಕ ಯಾನೊಂದು ಎಡ್ಡೆ ತುಳು ಪಿಕ್ಚರ್ ತುಯ್ಯಪ್ಪನ ಖುಷಿ ಉಂಡು ಎಂಕ್ ದೇಪಣ್ಣ ಈ ಪಿಕ್ಚರ್ ಆತು ವಿಷಯಲುಂಡು ಖಾಲಿ ಕಾಮಿಡಿ ಮಾತ್ರ ಕಾಮಿಡಿ ಬೋರ್ತಿನ ತುಂಡವು ಬೇತೆ ವಿಷಯ ಕಾಮಿಡಿದೊಟ್ಟಿಗೆ ನಮ್ಮ ಇದು ದೈವದೇವರನ ವಿಷಯ ಆವಾಡು ಅದನ್ನು ಸಂಬಂಧಪಟ್ಟ ಅದನ್ನು ಬೇಜಾರು ಆವಾಡು ಒಂಜಿ ಕಷ್ಟದ ಅವಳು ಪರಿಸ್ಥಿತಿ ಆವಾಡು ಪ್ರತಿಯೊಂದೆಲ್ಲ ಕೊಡ್ತದೆ ನೀನು ಟೋಟಲ್ ಒಂಜಿ ಪ್ಯಾಕೇಜ್ ಮಲ್ತು ಕೊಡ್ತೇರು ಅಂಚದು ಈ ಪಿಕ್ಚರ್ ನಮ್ಮ ತುಳುಬೇರು ಪ್ರತಿಯೊರಿಗೆಲ್ಲ ತೂಗೋಡು ದಯಪಂಡ ತುಳು ಪಿಕ್ಚರ್ ಎಡ್ಡೆಜಿ 4 ಮೇಟ್ಲ ಪನ್ನೊಂದೇ ಬರ್ಪಿನತ್ತು ಇಂಚಿನ ಒಂದು ಎಡ್ಡೆ ಪಿಕ್ಚರ್ಗೆ ನಮ್ಮ ಸಪೋರ್ಟ್ ಮಲ್ಪೋಡು ಪ್ರತಿಯೊರೆಲ್ಲ ಬದ ತೂಲೆ ಓಪನ್ ಚಾಲೆಂಜ್ ಪಾಡುವೆ ಎಲ್ಲ ಸತೀಶ್ ಪಂಡೇರು ಪಿಕ್ಚರ್ ಅಂಚನ್ ಪೋಯಿನಿ ಮಾರಂದು ಅಕ್ಲೆಗೆ ಓಪನ್ ಚಾಲೆಂಜ್ ಪಾಡುವೆ ನಿಖಲು ಖಂಡಿತ ತೂಲೆ ಪಿಕ್ಚರ್ ಎಡ್ಡೆಜಿನ ಎಂಡ ಪತ್ತು ಪನ್ಲಿ ಆತೆಯನ್ನು ವಿಶ್ವಾಸರು ಮನ್ಪೆ ಇಟ್ಸ್ ಅಮೇಝಿಂಗ್ ದಂಡ ನೆಟ್ ಶೋಭರಾಜನ ಎಫರ್ಟ್ಸ್ ಆತು ಶೋ ಕೂಡ ಎಫರ್ಟ್ಸ್ ಪಾರದೆ ಪಂಡ ಶೋಭರಾಜ ಅನುಭವಿ ಕಲಾವಿದಾರನ ದಾದ ಅನುಭವ ಇನ್ನು ಪೂರನೆಗೆ ಪಾರ್ದು ಈ ಸಿನಿಮಾನು ಭಾರಿ ಪೊರ್ಲು ಮಾಡ್ತಿದ್ದೀರಿ ಯಾನು ಸತ್ಯ ಮನ್ಪ ಈ ಚಿತ್ಪರ್ಗೆ ಶುಭ ಹಾರೈಸುವ ಅನ್ನಕ್ಕೆ ಒಂದು 100 ಜಾಸ್ತಿ ಬಲಿ ಕೊಟ್ಟು ಬಂದು ಶುಭ ಹಾರೈಸುವ. ಇಟ್ಸ್ ಅ ವೆರಿ ಗುಡ್ ನೈಸ್ ಮೂವಿ ಖುಷಿ ಅನ್ನಿಂಗ್ ಹ್ಯಾಪಿ ಸೂಪರ್ ಮೂವಿ ಒಂದು ನಮ್ಮ ತುಳುನಾಡ ಜನ ತೂಪುನಂಚಿನ ಮೂವಿ ಮಾತಾಡ್ಲ ಬಲ್ಲೆವರ ಒಂಜಿ ಟೈಮ್ ಫ್ರೀ ಮಂತದ್ದು ಜಾಸ್ತಿ ಬದಲ್ಜಿ ನಿಕ್ಲೊಂಜಿ ಏಪಂಡಲ ಸಂಡೇ ಟೈಮು ಸಾಟರ್ಡೆ ಫ್ರೀ ಉಪ್ಪುನ ಟೈಮ್ ಒಂಜಿ ಬತ್ತದೊಂಜಿ ಫಿಲ್ಮ್ ಗಂದು ಕೊರ್ಲೆ ಇವನ್ ಎಂಕಲ್ನ ಫೀಲಿಂಗ್ಸ್ಲ ದಾದ ನಿಕ್ಲೆಗೆ ಒಂಜಿ ಗೊತ್ತಾಪುಂಡು ಒಂಜಿ ಬತ್ತೂಲೆ ರಿಕ್ವೆಸ್ಟ್. ಥ್ಯಾಂಕ್ ಯು. ಮಾತಲ್ಲ ಕಥೆಲ್ಲ ಇಡ್ಡಂಡು ವಿಶೇಷವಾದ ಅಭಿನಯ ಪ್ರತಿವರೆಯನಲ್ಲ ಅಭಿನಯ ಇಟ್ಲ ವಿಶೇಷವಾದ ನಮ್ಮ ಶೋಭರಾಜನ ಅದ್ಭುತ ಪನರೇಜ್ ಸೂಪರ್ ಸರ್ ಮೂವಿ ಸರ್ ಸೂಪರ್ ಸೊ ಡೈರೆಕ್ಷನ್ ಸೂಪರ್ ಅದನ್ನು ಪಕ್ಕ ಒಂದು ಪುರ ಕ್ರಿಯೇಟಿವಿಟಿ ಪುರ ಎಡ್ಡೆ ಮಲ್ದೇರು ಎಡ್ಡೆ ಪಿಕ್ಚರ್ ಭಾಳ ಶೋಕ್ ಆತನು. ಫಸ್ಟ್ ಡೇ ಕಾಮಿಡಿ ಕೊನೆಯರಿ ಲಾಸ್ಟ್ ಡೇ ಕ್ಲೈಮ್ಯಾಕ್ಸ್ ಯೂನಿಟ್ ಮಾತ್ರ ಸೂಪರ್ ಇಮೋಷನ್ಸ್ ಕೊಡ್ತೀರಿ ಅಂಚ ಒಕ್ಕ ಈ ಹರ್ಷ ಸೋಮೇಶ್ ಅವರ ಡೈರೆಕ್ಷನ್ ಮಾತ್ರ ಭಾಳ ಲಾಕ್ ಆತನು. ಏನು ಜನಕ್ಲಿದಾದ ಅನ್ಪೆನಾಗ ಅಂದವರ ಪಿಕ್ಚರ್ ತೂಲೆ ಕೂಡರ ಸಪೋರ್ಟ್ ಅನ್ಪಲಿ ಪಂಡ ನಮ್ಮ ತುಳು ಇಂಡಸ್ಟ್ರಿಗೆ ಇಂದು ಬೆಸ್ಟ್ ಫಿಲ್ಮ್ ಬೈದನ್. ಸೂಪರ್ very nice in the comedy emotions super in the fall emotions. Okay, thank you so much. It's a family oriented movie. ಎಡ್ಡೆ ಫೀಲಿಂಗ್ಸ್ ಎಡ್ಡೆ ಪೂರ ಎಡ್ಡೆ ಶೋಭರಾಜ್ ಬಾರ್ ಲೈಕ್ ಮಲ್ದೇರ್ ಬೊಕ್ಕ ಅಲ್ಪ ಕಾಮಿಡಿ ಉಂಡು ರೆಡ್ ಸಾಂಗ್ ಲಾಯ್ಕೊಂಡು ಛಾಯಾಗ್ರಹಣ ಲಾಯ್ಕೊಂಡು ಬಟ್ ನನ್ನೆಲ್ಲ ಫುಲ್ ಪ್ಯಾಕೇಜ್ ನಿರೀಕ್ಷೆ ಮಲ್ಪ ನಮ್ಮ ಎಡ್ಡೆ ಒಂಜಿ ಲೆವೆಲ್ ಸ್ಟೇಟ್ ಲೆವೆಲ್ ಬರೋಡೊಂದು. ಸೊ ಆಲ್ ದಿ ಬೆಸ್ಟ್ ಪ್ರಯತ್ನ ಪಡ್ತಾರೆ ಕಷ್ಟಪಡ್ತಾರೆ. ಸೂಪರ್ ಆಯ್ತದೆ ಮಸ್ತ್ ಎಮೋಷನ್ಸ್ ಇರ್ತದೆ ಆ್ಯಂಡ್ ಐಟ್ ಬೈದಿನ ಆ್ಯಕ್ಟಿಂಗ್ ಪೂರ ತೂಣ್ಣಾಗ ಬಂದಿದೆ ಒಂಜಿ ಎಮೋಷನ್ ಬರ್ಪುಂಡು ಒಳ್ಳೆಯದೆ ಸೊ ಮಾತು ಬತ್ತು ತುಳು ವರ್ಷ ಮಿತ್ತಗಳು ಒಳ್ಳೆ ಆತೆ ಮಸ್ತ್ ಇಷ್ಟ ಮೂವಿ ಮಸ್ತ್ ಆ್ಯಕ್ಟಿಂಗ್ ಮತ್ತು ಶೋಕ್ ಮಂದೆ ನ್ಯಾಚುರಲ್ ಆದ ಆ್ಯಕ್ಟಿಂಗ್ ಮಂದಿರ್ ಬೊಕ್ಕ ಮೂವಿ ಡೈರೆಕ್ಷನ್ ಎಡ್ಡೆ ಆಗ್ತದೆ ಒಂದು ಡಿಫ್ರೆಂಟ್ ಮೂವಿ ಒಲಿ ಮಾತಾ ತೂನಾಗ ಮ್ಯೂಸಿಕ್ ಅವಡು ಬೇತ ಒಂಜಿ ಇಂಟರ್ವಲ್ ಆಯ್ತಾ ಒಂದೇತ ಮಸ್ತ್ ಇಷ್ಟ ನಿಂಗೆ ಶ್ರೀ ಸೋಮೇಶ್ವರ ಎಡ್ಡೆ ಡೈರೆಕ್ಷನ್ ಮಂದಿರ್ ಖುಷಿ ಅಣ್ಣ ಡಿಫ್ರೆಂಟ್ ಮಾತೆಲ್ಲ ಫ್ಯಾಮಿಲಿ ಅದು ಬರ್ತದೆ ತೂವೋಡು ಮೂವಿ 100 days ಬೋರ್ಡ್ ಬಂದು ಅಷ್ಟೇ. ಭಾರಿ ಸೂಪರ್ ಆತಂಡು ಫಸ್ಟ್ ಡೈರೆಕ್ಷನ್ ಆದ್ನ ಹರ್ಷಿದ್ನ ಭಾರಿ ಶೋಕ್ ಮಲ್ದಿರಿ ಮಸ್ತ್ ಖುಷಿ ಅಂడి ಎಮೋಷ್ನಲ್ ಆವಡು ಕಾಮಿಡಿ ಆವಡು ಮಾತ ಓವರ್ ಆಲ್ ಬೇತೇನೆ ಟ್ರೆಂಡ್ ಸೆಟ್ ಮಂದಿರಿ ಸಿನಿಮಾದ. ಸೊ ಹರ್ಷಿತ್ ಕಂಗ್ರ್ಯಾಚುಲೇಷನ್ಸ್ ಮಾತ ಟೀಮಿಗೆ ಕಂಗ್ರ್ಯಾಚುಲೇಷನ್ಸ್ ಪನ್ನೊಂದು ಆಲ್ ದ ವೆರಿ ಬೆಸ್ಟ್. ಈ ಸಿನಿಮಾನು ತುಳುನಾಡ್ದಾಗಲು ಮಾತೆಲ್ಲ ಸಪೋರ್ಟ್ ಮಂದಿದ್ದು ಗೆಂದಾಲೆ ಬಂದ್ಕೇನು. ಥ್ಯಾಂಕ್ ಯು. ಸೂಪರ್ ಇದೆ ಕಾಮಿಡಿ ಇದೆ ಕಾಮಿಡಿ ಉಂಡು ಸೂಪರ್ ಉಂಡು ಲೈಕ್ ಉಂಟು ಲೈಕ್ ಪೂರೆಲ್ಲ ಬಲೆ ಪೂರೆಲ್ಲ ತೂಲೆ ಹರ್ಷಿತ್ಗೆ ಸಪೋರ್ಟ್ ಮಾಡ್ಕೊಳ್ಳಿ ಬೆಸ್ಟ್ ಸೂಪರ್ ಎಡ್ಡೆ ಸಿನಿಮಾ ಪೂರ ಡೈರೆಕ್ಷನ್ ಟೀಮ್ ಪೂರ ಈಗಲ ಕಾಂಗ್ರೆಟ್ಸ್ ಆಲ್ ದ ಬೆಸ್ಟ್ ಎಡ್ಡೆ ಔಟ್ ಫಿಲ್ಮ್ ಸೂಪರ್ ಆತಂಡು ಮತ್ತು ಡಿಫರೆಂಟ್ ಆದುಂಡು ತುಳು ಪಿಕ್ಚರ್ ಲೈಕ್ ಆತನು ಸೂಪರ್ ಆತನು ಸಾಂಗ್ ಆವಡು ಕಾಮಿಡಿ ಆವಡು ಸೂಪರ್ ಆತನು 100 days ಎಡ್ಡೆ ಪಿಕ್ಚರ್ ಎಡ್ಡೆ ಲಾಯ್ಕ್ ಅದು ಖುಷಿ ಆದ ಪಿಕ್ಚರ್ ಒಂಜಿ ಮಸ್ತ್ ಎಡ್ಡೆ ಆತಂಡೆ ಈ ಕಲಾಕಾರನ ಬದುಕೊಂಡು ಬಣ್ಣದ ಮುಖವಾಡ ಮಾಡು ಐತ ಪಿರೋಡು ಒಂಜಿ ಲೈಫ್ ಉಪ್ಪುಂಡು ಆ ಕಲಾಕಾರನ ಅಕಲ ಪ್ರತಿಭೆಗೆ ಅಕಲ ಪ್ರೋತ್ಸಾಹ ಕೊರೋಡು ಬಂದುಂಡು
ಅಕ್ಕಲ ಒಂಜಿ ಫ್ಯಾಮಿಲಿ ಉಪ್ಪುಂಡು ಅಕ್ಕಲ ಪಿರೋಡ್ ಫ್ಯಾಮಿಲಿಗ್ಲ ಒಂಜಿ ಲೈಫ್ ಕೊರಡು ಉಪ್ಪುಂಡು ಅಂಚ ಅಕ್ಕಲು ಕಲಾಕಾರ ಒಂಜಿ ಸ್ಟೇಜ್ ಆ್ಯಕ್ಟ್ ಮಲ್ಪುಣ ಅಕ್ಕಲ ಒಂಜಿ ಪ್ರತಿಭೆಯನ್ನು ಅರವಳು ಬಂದು ಮುಗಿದು ಪಿಕ್ಚರ್ ತೋಚಂದುಂಡು ಮತ್ತು ಮಾತೆಲ್ಲ ಪಿಕ್ಚರ್ ಆ್ಯಕ್ಟಿಂಗ್ ಮಾತ್ರ ಸೂಪರ್ ಉಂಡು ಬಟ್ ಎಂಡಿಂಗ್ ಕ್ಲೈಮ್ಯಾಕ್ಸ್ ಒಂಜಿ ಸೂಪರ್ ಆತನು ಒಂಜಿ ಮಾತೆಲ್ಲ ತೂವಡಂದುಂಡು ಅನಾರ್ಕಲಿ ಗೆಂದಾಲೆ ಬಾ ಸೋಕದು ಕಾಮಿಡಿ ಫುಲ್ ಲಾಸ್ಟ್ ಮುಟ್ಟ ತೆಲ್ಕೆ ಆತನು ಈ ಅನಾರ್ಕಲಿ ಮೂಲೆ ತೋಡಿ ಇಲ್ಲ ಬರ್ಪುಯಿ ಒಂದು ಎಡ್ಡೆ ಮೂವಿ ಭಾರಿ ದಿನದ ಬೊಕ್ಕ ತುಳುಟು ಒಂದು ಎಡ್ಡೆ ಮೂವಿ ಫುಲ್ ಪ್ಯಾಕೇಜ್ ಕಾಮಿಡಿ ಪ್ಯಾಕ್ ಪ್ರತಿ ಒಂಜಿ ಸೆಂಟಿಮೆಂಟ್ ಇದು ಪ್ರತಿ ಒಂಜುಂಟು ಅನಾರ್ಕಲಿ ಪುದರ ತಕ್ಕ ಪಿಕ್ಚರ್ ತುಳುಟು ಮಸ್ತ್ ದಿನದ ಬೊಕ್ಕ ಒಂದು ಎಡ್ಡೆ ಪಿಕ್ಚರ್ ಬೈದಲ್ಲಿ ಮಾತೆಲ್ಲ ತೂದು ಈ ಪಿಕ್ಚರ್ಗೆ ಪ್ರೋತ್ಸಾಹ ಕೊಡಲಿ. Unexpected climax. It was a great movie. Enjoyed it. I request to everyone ಗೆಂದಾತ್ ಕೊರ್ಲೆ ಫಿಲ್ಮ್ ಅದು ಮಸ್ತ್ ಶೋಕ್ ಮಲ್ದೇರು ಡಿರೆಕ್ಷನ್ ಇಡ್ಲೆತ್ತೊಂದು ಮ್ಯೂಸಿಕ್ ಎವ್ರಿಥಿಂಗ್ ಈಚ್ ಆ್ಯಂಡ್ ಎವ್ರಿಥಿಂಗ್ ವಾಸ್ ಅ ಪರ್ಫೆಕ್ಟ್ ಒನ್. ಸೊ ಐ ರಿಕ್ವೆಸ್ಟ್ ಎವ್ರಿ ಒನ್ ಟು ಕಮ್ ಆ್ಯಂಡ್ ಎಂಜಾಯ್ ದ ಮೂವಿ. ಶೋಕ್ ಇತ್ತುಂಡು ಯಾನ್ ರಿಕಮೆಂಡ್ ಮನ್ಪ ಪುರೆಲ್ಲ ತೂವೋಡು ಬಂದು ನಮ್ಮ ತುಳು ಸಿನಿಮಾತೆ ನಮ್ಮ ಸಪೋರ್ಟ್ ಮನ್ಪೋಡಾಕ್ಲಿ ಎಡ್ಡೆ ಆದಿತ್ತನ ಭಾರಿ ಶೋಕ ಆಯ್ತು ಪಂಡ್ರೆ ಪನ್ನೊಂದು ಕುಲ್ಗ ಬಂದ ಆಪುಂಡು ಆ ಶೋಕ್ ಉಂಟು ಐಕೋ ಯಾನು ಒಂದು ವಿಷಯ ಬಂದರೆ ಇಷ್ಟಪಡಪ್ಪ ತುಳು ಫಿಲ್ಮ್ ಇಂಡಸ್ಟ್ರಿ ಸೇಫ್ ಹ್ಯಾಂಡ್ಸ್ ಉಂಟು ಮಾತಿರ್ಲ ಬಲ್ಲೆ ಪಿಕ್ಚರ್ ತುಳಿ ಇಂಚಿನ ಪಿಕ್ಚರ್ ಬತ್ತುಂಡ ನನಾತು ತುಳು ಫಿಲ್ಮ್ ಇಂಡಸ್ಟ್ರಿ ನನಾತು ಮಿತ್ತು ಬೋಪುಂಡು ಮಾತಿರ್ಲ ಬಲ್ಲೆ ಎಡ್ಡೆ ಆಯ್ತು ಶೋಕ ಆಯ್ತು. ಸೂರಜ್ ಭಾಯ್ ಅನರ್ಕಲ್ಲಿ ತೂದು ಬತ್ತೆ ಒಂದು ಸೆಕೆಂಡ್ ಟೈಮ್ ತೂಪಿನ ಟೆಕ್ನಿಕಲ್ ಶೋ ತೂತೆ ತೆಲ್ಪದು ಬುಲ್ಪಾಯಿನಂಚಿನ ಪಿಕ್ಚರ್ ಅನರ್ಕಲ್ಲಿ ಈ ಪಿಕ್ಚರ್ ತುಳುನಾಡ್ದಗಳು ಮಿಸ್ ಮಲ್ತೆರಡಂಡ ಐಕ್ ಕುಡೊಂಜಿ ಪಾತೆರನ ಇಜ್ಜಿ ದಾಯ್ನ ಕೇಂಡ ಆ ತೆಡ್ಡೆ ಮೂವಿ ಕೊಡ್ತೇರೆ ಡೈರೆಕ್ಟರ್ ಹರ್ಷಿತ್ ಸೋಮೇಶ್ವರ ಬೊಕ ಕುಡೊಂಜಿ ವಿಚಾರ ದಾದ ಪಂಡ ಒಂಜಿ ನೆನಪು ದೀಪಿನ ವಿಚಾರ ಒಂದು ಮರಪೆರ ಚಾನ್ಸೇಜ್ ಈ ಸೀನ್ ಮಾರನೇ ಮಿದ ನೆನಪಾಪುಂಡು ಮಂಗಳದೇವಿ ಅಮ್ಮಗೆ ಒಂಜಿ ಪರಕೆ ಪಂಡ ಬಾಯಿ ಬರಂದಿನ ಬಾಲೆಲ ಪಾತಿರಂಡು ನಡಪೆರ ತಿರಂದನ ನಡಪುವೆ ಪನ್ಪಿನ ಒಂಜಿ ಸೀಕ್ವೆನ್ಸನ್ನು ಕೊಡ್ತೀರಿ ನೆಟ್ ಖುದ್ದಾದ ಡೈರೆಕ್ಟರ್ ಈ ಆ್ಯಕ್ಟ್ ಮಲ್ದೇರಿ ಇತ್ತೆಲ್ಲ ರೋಮ ಸರ್ತಾವ್ ನಾವು ಪನ್ನಗ ಆತ್ ಎಡ್ಡೆ ಸೀನ್ ಅಂಚನೆ ಎಂಟೈರ್ ಫಿಲ್ಮ್ ಟಾಪ್ ಆತಂಡು ತು ಮಾತ ತುಳುವೇರು ಬತ್ತು ಈ ಫಿಲ್ಮು ತೂವೋಡು ಪಂಡ ಎನ್ನೊಂಜಿ ಮಲ್ಲ ಒಂಜಿ ಆಸೆ ದಾಪಂಡ ಆ ತೆಡ್ಡೆ ಫಿಲ್ಮು ಥ್ಯಾಂಕ್ ಯು. 10/10 Blockbuster. I am completely speechless. First time ನಾನು ಒಂಜಿ ಸಿನಿಮಾ ತುಳು ಸಿನಿಮಾ ಬಂದು ತೂಯಿನ ಬಂಡ ಒಂದೇ ಸ್ಟೋರಿ ಅವಾರ್ಡ್ ಅದು ಐತಿನ ಕ್ಯಾರೆಕ್ಟರ್ಸ್ ಅವಾರ್ಡ್ 10/10 ಮಲ್ದೇರು. ಸೊ ಇಂಚ ಬಂಡ ಉಂಡೆ ಒಂದು ತುಳು ಸಿನಿಮಾದ ಭಂಗ ಕಷ್ಟ ಆ ಸ್ಟೋರಿ ರೈಟರ್ ಸ್ಟೋರಿ ಕತೆ ಪೂರ ಬದಿದ್ದು ಪ್ರೊಡ್ಯೂಸರನ್ನು ಮೀಟ್ ಆದ ಆ ಪ್ರೊಡ್ಯೂಸರನ್ನು ಕನ್ವಿನ್ಸ್ ಮಲ್ಪುಂಡು ಒಂಜಿ ಒಂದು ಪ್ರಾಸೆಸ್ಸನ್ನು ತೋಜಿಪಾತೇರಿ ಬಟ್ ವಿತ್ ಡಿಫ್ರೆಂಟ್ ಕ್ಯಾರೆಕ್ಟರ್ಸ್ ಆ ಲೆವೆಲನ್ನು ಒಂಚು ಚೇಂಜ್ ಮಲ್ದಿರು. ಸೊ ತುಳು ಸಿನಿಮಾ ಸತ್ಯ ಬಂಡ ಉಂಟೈತೆ ಹ್ಯಾವ್ ಚೇಂಜ್ ದ ಟ್ರೆಂಡ್ ಆ್ಯಂಡ್ ಒಂದೇ ಆ್ಯಸ್ ಯೂಶುವಲ್ ಮಾತೆ ಏಪಲ ಪನ್ನೊಂದೇ ಬರ್ಪೆ ಕಲಾವಿದರ್ನಕಲ್ನ ಎಂಚಿನ ಭಂಗ ಕಷ್ಟ ಉಂಡು ಆ ಈ ಸಿನಿಮಾಡು ತೋಜಿಪಾದೇರ್ ಬಟ್ ವಿತ್ ದ ಡಿಫ್ರೆಂಟ್ ಕ್ಲೈಮ್ಯಾಕ್ಸ್ ಟ್ವಿಸ್ಟ್ ಇನ್ ದ ಕ್ಲೈಮ್ಯಾಕ್ಸ್ ವಾಸ್ ಬುಲಿಪೆರೆ ಬರ್ಪುಂಡು. ಎಸ್ ಐ ಹ್ಯಾವ್ ಕ್ರೈಡ್. ಸೊ ಮಾತಿರಲ್ಲ ರಿಕ್ವೆಸ್ಟ್ ಮಾಡ್ಬೇಕು ಫ್ಯಾಮಿಲಿ ತಗೊಳ್ ಬರ್ತದೆ ಈ ಸಿನಿಮಾನ್ ಗೆಂದವಡು ಇಟ್ಸ್ ಅ 100 days ಮೂವಿ ಫಾರ್ ಶೂರ್. ಥ್ಯಾಂಕ್ ಯು ಸೊ ಮಚ್. ಅನಾರ್ಕಲಿ ಫಿಲ್ಮ್ ಮಸ್ತ್ ಪೊರ್ಲಾತಡು ತೆಲಿಪರೆಲ್ಲುಂಡು ಬುಲಿಪರೆಲ್ಲುಂಡು ಪೂರ ಆರ್ಟಿಸ್ಟ್ ನಕಲೆಲ್ಲ ಆ್ಯಕ್ಟಿಂಗ್ ಸೂಪರ್. ನಮ್ಮ ಶೋಭರಾಜ್ನ ಆ್ಯಕ್ಟಿಂಗ್ಲ ಸೂಪರ್ ಬೊಕ್ಕ ಕಾಮಿಡಿ ಸೆಕ್ಷನ್ಲ ಮಸ್ತ್ ಲಾಯ್ಕುಂಡು ಪೂರೆಲ್ಲ ಆಲ್ ದ ಬೆಸ್ಟ್ ಬಂದಿಲ್ಲ. ಸೂಪರ್ ಆತು ನಡ್ಸಿತ್ತನ ಪಿಕ್ಚರ್ ಅನಾರ್ಕಲಿ ಮೂವಿ ಎಡ್ಡೆ ಆತಂಡು ಹೀರೋ ಹೀರೋಯಿನ್ ಶೋಭರಾಜ್ ಸರ್, ಅರವಿಂದ್ ಬೋಳರ್, ನವೀನ್ ಡಿ ಪಾಟೀಲ್ ಬೊಕ್ಕ ಅನಾರ್ಕಲ್ ಟೀಮ್ದ ಡೈರೆಕ್ಟರ್ ಹರ್ಷಿತ್ ಸೋಮೇಶ್ವರ ಆರ್ನಲ್ಲ ಡೈರೆಕ್ಷನ್ ಟಾಪ್ ಆತನು ಪೂರೆಲ್ಲ ಫ್ಯಾಮಿಲಿ ಬತ್ತು ತೂಲ್ಲೆ ದಾಯ ಗೊತ್ತು ಕಾಮಿಡಿ ಅವಡು ಲವ್ ಸ್ಟೋರಿ ಟೋಟಲ್ ಮೂವಿ ಎಡ್ಡೆ ಆತಂದು ಪೂರೆಲ್ಲ ಫ್ಯಾಮಿಲಿ ಬತ್ತು. ಥ್ಯಾಂಕ್ ಯು. ಒಳ್ಳೆ ಆಗಿದೆ ಮ್ಯೂಸಿಕ್ ಮತ್ತು ಲವ್ ಸ್ಟೋರಿ ಸೂಪರ್ ಆಗಿದೆ. ಫಸ್ಟ್ ಮೂವಿ ಹರ್ಷಿತ್ ಸೋಮೇಶ್ವರ್ ಭಾರಿ ಒಳ್ಳೆ ಆಗಿದೆ. ಬರಬೇಕು ನೋಡಬೇಕು ಎಲ್ಲರೂ ಸಪೋರ್ಟ್ ಮಾಡಬೇಕು. ನಮಸ್ತೆ. ಮಸ್ತ್ ಇಷ್ಟ ಉಂಡು ಅನಾರ್ಕಲಿ ಮೂವಿ ಒಂಚೂರು ಡಿಫ್ರೆಂಟ್ ಟೈಪ್ ಮೇಕಿಂಗ್ ಡೈರೆಕ್ಟರ್ ಫಸ್ಟ್ ಡೈರೆಕ್ಷನ್ ಏರ್ಲ ಬನಾಯಿರು ದಯಪಂಡ ಒಂಚೂರು ರಿಸ್ಕ್ ದೆತ್ತು ಮಲ್ದೇರು ಸ್ಕ್ರೀನ್ ಪ್ಲೇ ಅರ್ಥ ಒಂದಿಲ್ಲಕ ಒಂಚೂರು ಡಿಫ್ರೆಂಟ್ ಸ್ಟೈಲ್ ಮಲ್ದೇರು ಉಪೇಂದ್ರ ಸ್ಟೈಲಿಂದ ಬನಲ್ಲಿ ಹಿಂಗೆ ಮೇಕಿಂಗ್ ಎಡ್ಡೆ ಖುಷಿ ಉಂಡು ಬುಕ್ಕ ಫಿಲ್ಮ್ಡು ಮಾತುಂಡು ಕಾಮಿಡಿ ಉಂಡು ಇಮೋಷನ್ ಉಂಡು ಪೂರ ಉಂಡು ಮಸ್ತ್ ಒಂಜಿ ಪ್ಯಾಕೇಜ್ ಫ್ಯಾಮಿಲಿ ಪ್ರತಿಯೊರೆಗೆಲ್ಲ ತೂಪನಂಚಿನ ಮೂವಿ. ಶೋಭರಾಜ್ ಪವರ್ಗೆ ಫುಲ್ ಮಾರ್ಕ್ ದಯಪಂಡ ಅಂಚಿನ ಪರ್ಫಾರ್ಮೆನ್ಸ್ ಕೊಡ್ತಾರೆ ಒಂಜಿ ತುಳು ಟಿಂಚಿನ ಒಂಜಿ ಆ್ಯಕ್ಟ್ರ್ ಓವರಾಲ್ ಮೂವಿ ಒಂಜಿ ಇತ್ತು ನ್ಯಾಚುರಲ್ ಆ್ಯಕ್ಟಿಂಗ್ ಮಲ್ಪನ ಏನು ಕಮ್ಮಿ ತೂತೀನಿ ಹೆಂಗೆ ಮಸ್ತ್ ಖುಷಿ ಉಂಡು ಶೋಭರಾಜ್ ಪವರ್ನ ಪರ್ಫಾರ್ಮೆನ್ಸ್. ಫಿಲ್ಮ್ ಭಾರಿ ಎಡ್ಡೆ ಉಂಡು ಮಾತೆಲ್ಲ ಬದ್ದು ತೂಲೆ ಮಸ್ತ್ ಜನಕ್ಕೆ ಇಷ್ಟವು ಈ ಫಿಲ್ಮ್. ಇನ್ನೊಂಜಿ ಬ್ಲಾಕ್ ಬಸ್ಟರ್ ಆವಡೊಂದು ಎನ್ನ ಒಂಜಿ ಆಸೆ ಎಡ್ಡೆ ಅಟೆಂಪ್ಟ್. ಆಲ್ ದ ಬೆಸ್ಟ್ ಎಂಟೈರ್ ಟೀಮಿಗೆ. ಥ್ಯಾಂಕ್ ಯು.
ಮೂವಿದ ಬಗ್ಗೆ ಒಂಜಿ ವರ್ಡ್ ಪನ್ಪುಂಡ ಇಂದು ರೀಲ್ ಅತ್ತಿಂದು ರಿಯಾಲಿಟಿ ಆ್ಯಂಡ್ ನನಗೆ ಸ್ಪೆಷಲ್ ಅದು ಬಂದು ದಯಪಂಡಾಗ ಮಾತ ಮೂವಿಡ್ಲ ಆಡಿಯನ್ಸ್ ಅಕ್ಲಾಕ್ನಾತಿಗೆ ಪಾತೇರೊಂದು ಪಿರಾಂಡ ಆಡಿಯನ್ಸ್ಡ ಪಾತೇರಿನ ಫಸ್ಟ್ ಮೂವಿ ಅನಾರ್ಕಲಿ ನಮ್ಮ ಎವ್ರಿ ಮೂಮೆಂಟ್ ಅದ ಬಣ್ಣ ಗೊರ ಲಕ್ಕದು ಪೋದು ನನ್ನ ಪೋಪಿನಿ ಬಣ್ಣಾಗ ರಮಕಂಡು ಆತಿಜಿ ನಾನು ಇದು ಸ್ಕ್ರೀನ್ ಪ್ಲೇಟ್ ಬರ್ಪಿನ ಅಂಚಿನ ಸೊ ಇನ್ನೊಂದು ರಿಕ್ವೆಸ್ಟ್ ಬಾರಿ ಪೊರ್ಲುದ ಸ್ಕ್ರೀನ್ ಪ್ಲೇ ಆ್ಯಕ್ಟಿಂಗ್ ಮೆಚೂರ್ ಆ್ಯಕ್ಟಿಂಗ್ ಆ್ಯಂಡ್ ಬ್ಯಾಕ್ಗ್ರೌಂಡ್ ಸ್ಕೋರಿಂಗ್ ವಾಸ್ ಸೂಪರ್ ದಯಪಂಡ ಒಂದು ಗೂಸ್ ಬಮ್ ಮೂಮೆಂಟ್ಸ್ ಇತ್ತು ಇನ್ನೊಂದು ರಿಕ್ವೆಸ್ಟ್ ಮಾತೆಲ್ಲ ಚಿತ್ರಮಂದಿರಗೆ ಬರ್ತದೆ ಈ ಒಂದು ಚಿತ್ರ ತುಯರ್ನ ಖಂಡಿತವಾದ್ಲ ನಮ್ಮ ತುಳು ಇಂಡಸ್ಟ್ರಿಗೆ ಎಂದನು ತುಳುವೆರಿಗೆ ಎಂದುವೇರು ನಮ್ಮ ಈ ಮೂವಿಗೆ ಎಂದನು ಸೊ ಒನ್ಸ್ ಅಗೇನ್ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಸೂಪರ್ ಆಯ್ತಾನೆ ಅರ್ನಕಾಲಿ ನಾನು ಫಸ್ಟ್ ಲಾಸ್ಟ್ ಮಟ್ಟ ತೂಯೆ ಮಸ್ತ್ ಖುಷಿ ಆತನು ಬಟ್ ಲಾಸ್ಟ್ದ ಅರವಿಂದ್ ಅಣ್ಣನ ಲಾಸ್ಟ್ದ ಶೋಭಣ್ಣನ ಒಂದು ಸೀನ್ ತೂಯರ ಅಂಜಿ ಅಪ್ಪೆ ಸೀನ್ ತಿತ್ತೆ ಅವೊಂಜಿ ಮಸ್ತ್ ಖುಷಿ ಬೇಜಾರಾತ ಫೀಲಿಂಗ್ ಬೀಳ್ತೆ ಬಟ್ ಅನ್ನಕಲಿ ನಮಗೆ ದಾದ ಪಣ್ಣದಂಗೆ ಗೊತ್ತಾಯ್ತು ಪಂಡ ಈ ಸಿನಿಮಾದ ನಮಗೆ ಗೊತ್ತಾಂಡು ಪಂಡ ಅನ್ನಕಲಿ ಪಾಡ್ನೆಗೆ ಆ ಕಲಾವಿದನ ಒಂಜಿ ಬೇನದ ಒಂಜಿ ಎಂಕ್ಲಿಗೆ ಗೊತ್ತಾಗ್ಬಿಡು ಪಂಡ ಆತು ಎಂಕ್ಲ ಫೀಲಿಂಗ್ ಆವನಿತ್ತು ಬಟ್ ಪೂರಲ ಈ ಸಿನಿಮಾ ಲಾಸ್ಟ್ ಫೈನಲ್ ಮುಟ್ಟತು ಮಸ್ತ್ ಖುಷಿ ಆತನ ಮಾತಲ ಬೆಲೆ ಎಂಕ್ಲಿಗೆ ಏನು ಆತೆ ಸಿನಿಮಾ ಗೆಂದಾಲೆ ತುಳು ಸಿನಿಮಾ ಬೊಕ್ಕ ಕಲಾವಿದರಿಗೆ ನಮ್ಮ ಇಡೀ ತುಳು ಕಲಾವಿದರ ಅವಾರ್ಡು ಬೊಕ್ಕ ಬೇಲೆ ಮಂತಿನ ಅಕ್ಕಳಿಗೆ ಪೂರ ಸಪೋರ್ಟ್ ಕೊರಲ್ಲ ಪೂರಲ ಬತ್ತು ಈ ಸಿನಿಮಾ ತುಲೆ ಪಕ್ಕ ಇಂದ 100 days ಪಕ್ಕ ಬಲಿಪುಂಡು ಕಲಾವಿದರ ಎಂಕ್ಲೆ ಗೊತ್ತು ನಮ್ಮ ಅರವಿಂದ್ ಅಣ್ಣ ನವೀನ್ ಅಣ್ಣನ ಕಾಮಿಡಿ ಮಸ್ತ್ ತೂಯ ಎಂಕ್ಲೆ ಈ ಸಿನಿಮಾದಲ್ಲ ತೂತ ಮಸ್ತ್ ಕಾಮಿಡಿ ಕೊಡ್ತಾರೆ ಆಲ್ ದ ಬೆಸ್ಟ್ ಈ ಟೀಮಿಗೆ 100 days ಪಕ್ಕ ಈಗ ಮಾತಲ್ಲ ಬೋರ್ಡರ್ಸಿ ಈ ಸಿನಿಮಾನ ತೂದು ನಮಗೆ ಅನ್ನಕಲಿ ಪಂಡ ದಾದ ಪಂಡ ನಮಗೆ ಗೊತ್ತಾಂಡು ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಸರ್ ಮಾತೆಲ್ಲ ಬರ್ತದೆ ಅನಾರ್ಕಲಿ ಪಿಕ್ಚರ್ ತುಲೆ ಸೂಪರ್ ಫಿಲ್ಮ್